ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನಿ ಲಾಸ್ಟ್ ಡೇ ಇನ್ ನಮ್ಮ ಬೆಂಗಳೂರು ಇತ್ತೆ 11 ಗಂಟೆಗೆ ಮಾತ ರೆಡಿ ಅದು ಪಿದಾಡ್ದ ಶಾಪಿಂಗ್ ಅವು ಮಾತ ಕತೆ ಉಂಡು. ಇನ್ನಿತ ವಿಡಿಯೋ ಅವೇನು ಮಾತ ದೂರ ಮಾತ ಪೋಯ ಅವೇನು ಶೇರ್ ಮಲ್ಪೆ ಇನ್ನಿತ ವಿಡಿಯೋ ಶುರು ಮಲ್ಪುಗ ಸೇ ಹಾಯ್. ಓಕೆ ಇತ್ತೆ ನಮ್ಮ ಪಿದಾಡ್ಯ ಈ ಕೆರೆನೇ ಅನ್ನಿಕಲಿಗೆ ಲಾಸ್ಟ್ ವೀಡಿಯೋಡ್ಲ ತೊಚ್ಪಾದಿತ್ತೆ ಇಲ್ಲದಲ್ಪನೆ ಉಪ್ಪುನ ಕೆರೆ ಇನ್ನಿಲ್ಲ ಇಂಕುಲು ಒಂದುವೇ ರೋಡ್ ಪಾಸ್ ಆಯ ಅಂಚಾದು ಈ ಕೆರೆನ ಅಡಿಗೆ ಯಾನ್ ವೀಡಿಯೋ ಮಲ್ತೆ ಬೊಕ್ಕದಾದ ಪಣ ಇನ್ನಿತ ವೆದರ್ ಮಸ್ತ್ ಎಡ್ಡೆ ಇತ್ತನು ಕೂಲ್ ಅದು ಕಾಮ್ ಅದು ಬರ್ಸಲ್ಲ ಒಂದು ಚೂರು ತಿಕ್ಕನು ಜೋರ್ದ ಬರ್ಸದಾಲ ಆತು ಅಂಚೆಡಿ ಏನೇನ ಹಸ್ಬೆಂಡ್ಲ ಬೈದೇರು ಕಾಂಡೆ ನನ್ನ ಪಿರ ಕುಡ್ಲಾಗ್ಲೆತ್ತೊಂದು ಪೋವರೆಗೊಂದು ಫಸ್ಟ್ ಇತ್ತೆ ಬೇಗ ಬೇಗ ಪಿದಾಡ್ದೆ ಇಂಕುಲ್ ಬರ್ತೀನಿ ಟೆಕ್ಸ್ ಮಾಲ್ಗೆ ತನಿಷಿಗೆ ಫಸ್ಟ್ ಒಂದು ಶಾಪಿಂಗ್ ಮಲ್ತು ಫಿನಿಶ್ ಮಲ್ಪುಗ ಅಂದು ಇಡೆಗೆ ಬೈದ. इतला कलेक्शन्स उंडु मारे अमुलो फुल ಏತ್ ಕಲೆಕ್ಷನ್ಸ್ ಉಂಡು ಗೊತ್ತುಂಡೆ ಕುಂಟೆ ಕುಂಟು ಓಕೆ ಅಲ್ಪದ ಮಾತ ಶಾಪಿಂಗ್ ಆಂಡು ಎಂಕುಲಿತ್ತೆ ಕರ್ನಾಟಕ ಬುಡ್ದು ತಮಿಳ್ನಾಡುಗು ಬೈದ ತಮಿಳ್ನಾಡುಗು ಎಂಟ್ರಿ ಕೊರಿ ಕೂಡಲೇ ನಮಕೊಂಜಾತು ಪಟಾಕಿದ ಶಾಪ್ಸೇ ತಿಕ್ಕೊಂಡು ನಮಕ್ ದೀಪಾವಳಿಗೆ ಮಾತ ಪಟಾಕಿ ಮಸ್ತ್ ಬೋಡು ಪಣ ಎಂಕುಲ್ ಇಡೆಗೆ ಬರೋಂದಿತ್ತ ಹೊಸೂರಿಗೂ ಪಟಾಕಿ ಮಸ್ತ್ ತಿಕ್ಕೊಂಡು ನಮ್ಮ ಇಂಚದೆತ್ತೊನ್ನೆಕ್ಲ ಮುಲ್ಪದೆತ್ತೊನ್ನೆಕ್ಲ ಒಂಚೂರು ಬಜೆಟ್ ಫ್ರೆಂಡ್ಲಿ ಅಂದು ಫೀಲ್ ಆಪುಂಡು ಕೈತಲ್ಲಿ ತಿನ್ನಕಲೆಗೆ ಸುಲಭ ದೂರ ತಿನ್ನಕಲೆಗೆ ದೂರನೇ ಆಪುಂಡು ಬಟ್ ಮಲ್ಲಜ್ಜಿ ಇತ್ತೆ ತಮಿಳ್ನಾಡುಗು ಎಂಕುಲ್ ದಾಯ ಬೈದ ಪಂಡ ಸೀರೆ ಶಾಪಿಂಗ್ ಮಲ್ಪುಗ ಅಂದರೆ ಇಂಕುಲು ಬೈದ ಚೆನ್ನೈ ಸಿಲ್ಕ್ಸಿಗೆ ಫಸ್ಟ್ ಟೈಮ್ ಬರೋದು ಮುನ್ಮೂಲು ಚೆನ್ನೈ ಸಿಲ್ಕ್ಸ್ ಚೆನ್ನೈ ಸಿಲ್ಕ್ಸ್ 1 ಮಿನಿಟ್ ಪೂರ ಮೊಲ ಚಪ್ಪಲೆ ತೂ ಒಂದು ಲೇರು ಶೋ ಅದು ಬೇರೆ ಝೂಮ್ ಔಟ್ ಆಗ್ತಾ ಇದೆ. ಸಚ್ಚೋ ಬಿಗ್ ಶಾಪ್ ಏತ್ ಮಲ್ಲ ಅಂಗಡಿ ಗೊತ್ತುಂಡೆ ಒಂದು ಮದಿಮೆ ಪೂರ ಇತ್ತಂಡ ಮುಲ್ಪನೆ ಸೀರೆಲ ದೆತೊನೊಲಿ ಬರೀಟೆ ಅಕಲ್ನ ಜ್ಯುವೆಲರಿ ಶಾಪ್ಲ ಉಂಡು ಸೀರೆಲ ದೆತೊನೊಲಿ ಬಂಗಾರ್ಲ ದೆತೊನೊಲಿ ಒಂಜಿ ರಡ್ಡು ದಿನಟ್ಟು ನಮ್ಮ ಮೂಲೆಕ್ಕುಲ್ದು ಆರಾಮಾಗಿ ಶಾಪಿಂಗ್ ಮಲ್ತದು ಮಾತೆಲ್ಲ ಫಿನಿಶ್ ಮಲ್ತು ಪೋವಲಿ. ಸೊ ಅಂಚ ಈ ಶಾಪ್ ತೂದು ಮಸ್ತ್ ಖುಷಿ ಆಂಡು ಚೆನ್ನೈ ಸಿಲ್ಕ್ಸ್ ಬಗ್ಗೆ ಮಸ್ತ್ ಸಲ ಕೇಂದಿತ್ತೆ ಬಟ್ ಇನ್ನೀತು ಉಪ್ಪುನ ಚಾನ್ಸ್ ದಿಕ್ಕಡು ಶಾಪಿಂಗ್ಲ ಆಂಡು ಅವಾಯ್ ಬೊಕ್ಕ ಬೆನ್ನ ಬ್ರದರ್ನ ಇಲ್ಲಗು ನಮ್ಮನ್ನ ಲಂಚ್ಗೆ ಇನ್ವೈಟ್ ಮಲ್ತದಿತ್ತೆ ರಂಚಾದೆ ಇಂಕುಲಿತ್ತೆ ಇಡೆ ಬೈದ ಲಂಚ್ಗಂದು. Wait, I'll stand. ನಾವೆನ್ನ ಕಣ್ಣು ಅಂಚಿಪು ತೋಚೊಂದೆ ಇಜ್ಜಿ ಈಗ ಅವು ಫೋರ್ಸ್ ಒಂಚೂರಿ Flight is also going. I think in Bangalore we can hear more birds noise. Only in Bangalore. मेरा खाता खुल गया. ಅಯ್ಯೋ ಸೀರಿಯಸ್ ಆಗಿ ಆಟ ಆಡ್ತಾ ಇದ್ದಾರೆ ಫುಲ್. ಓಕೆ ಇಲ್ಲಾಗ ಬತ್ತಾ ಒಂತೆ ಇಲ್ಲಡೆ ಟೈಮ್ ಸ್ಪೆಂಡ್ ಮಲ್ತಾ ಕತ್ತಲೆ ಆದಿತ್ತು 7 o'clock ದಾದನ ಮೊಕುಲ್ ಮೂಜಿ ಜನಲ ಗೊಬ್ಬಿಯರು ಯಾನ್ಲ ಎನ್ನ ಮೆಗ್ದಿಲ್ಲ ರೂಮ್ ಉಟ್ಕುಲೊಂದು ಒಂತೆ ಚಿಟ್ ಚಾಟ್ ಮಲ್ತಾ ಬೊಕ ಎಂಕುಲ್ ಪಿದಾಯೇ ವನಸಕ್ಕೆ ಪೋದು ವನಸ್ ಫಿನಿಶ್ ಮಲ್ತಾ ವಾಯ್ ಬೊಕ ನೆಕ್ಸ್ಟ್ ಡೇ ಕಾಂಡೆ 5:20 ಎಂಕುಲ್ ಎಲ್ಲು ಬಿಡ್ತೀನಿ ನಾವೇ ಎಂಕುಲು 5:20 ಆಲ್ಮೋಸ್ಟ್ 7:20 7:30 ಮುಟ ಬೆಂಗಳೂರು ಇತ್ತ ಕಾಂಡೆ ಬಿಡ್ತಾ ಓಲಾ ಬ್ಲಾಕ್ ತಿಕ್ಕುಜು ಆರಾಮತ್ ಪೋಲಿ ಅಂದು ಬಟ್ ಕಾಂಡೆಲ್ಲ ಬ್ಲಾಕ್ ತಿಕ್ಕುದು ಎಂಕಲೆಗೆ. ಸೊ ಎಂಕುಲ್ ಆತು ಕಾಂಡೆ ಬುಂಡಲ್ಲ 2 hours ಮೂಲೆ ಉಲ್ಲಾತ ಅಂದು ಎಂಕು ಬೇಜಾರು ಅವೊಂದಿತ್ತು. ಎನಿವೇಸ್ ಬೆಂಗಳೂರು ಇಸ್ ಅ ವೆರಿ ವೆರಿ ಬ್ಯುಸಿ ಸಿಟಿ ಅಂತ ಪನೋಲಿ ಬಟ್ ಐ ಶುಡ್ ಟೆಲ್ ಯು ಈ ಸಲಿದ ಟ್ರಾವೆಲ್ ಎಂಕಲಿಗೆ ಮಸ್ತ್ ಕಷ್ಟ ಆತುಂಡು ಬಟ್ ಆಂಡಲ್ಲ ಖುಷಿ ಕೊರ್ತುಂಡು. ಈ ವಿಡಿಯೋಡು ಅವು ಎಕ್ಸ್ಪೀರಿಯನ್ಸ್ ನಾನು ಶೇರ್ ಮಲ್ಪುಜಿ ಎಂಕಲ್ಲ ಟ್ರಾವೆಲ್ ಇಂಚೈತು ನಂದು ಯು ಹ್ಯಾವ್ ಟು ಸಿ ನೆಕ್ಸ್ಟ್ ವಿಡಿಯೋನು ಮಿಸ್ ಮಲ್ಪರೆಗೆ ಬಲ್ಲಿ. ಹಾಸನ ಮುಟ ಎವ್ರಿಥಿಂಗ್ ವಾಸ್ ಕೂಲ್ ಫೈನ್ ಮಾತೆಲ್ಲ ಶೋಕಿತ್ತುಂಡು. ಹಾಸನ ಬತ್ತಿನೇ ಎಂಕುಲ್ ತಿಕ್ಕದು ಬೂರ್ನಲ್ಲೇ ಕಾಂಡು ದಾಯಿಗೆ ಒಂದು ಗೆಸ್ ಮಲ್ಪರ ನಿಕ್ಕುಲು. ಸೊ ಮುಲ್ಪ ಐತೆ ಎಂಕುಲ್ ಧ್ರುವ ತಾರಿಗೆ ಬರ್ತದೆ ಎಂಕಲ್ಲ ಬ್ರೇಕ್ಫಾಸ್ಟ್ ಫಿನಿಶ್ ಮಲ್ತಾ ಎಡ್ಡೆ ಪ್ಲೇಸ್ ಸೆಲೆಕ್ಟ್ ಮಲ್ತಾ ಬ್ರೇಕ್ಫಾಸ್ಟ್ ಮತ್ತು ಮಸ್ತ್ ಶೋಕ್ ಇತ್ತಂಡು ಸೌಂಡು ಬೈಕ್ದ ವಾವ್ ಓ ಟ್ರೈನ್ പോകുന്നുണ്ട് ಅಲ್ಲೇ ಅವಳು ಇಲ್ಲಿ ಇದು ಟ್ರೈನ್ ಆಯ್ತಾ ಮುಂಬೈದಾಗ
ದಾದ ಪಂಡ ಮನಸ್ಸು ಪನೊಂದುಲೆ ಕಾಣೆದ ಬ್ರೇಕ್ಫಾಸ್ಟ್ ಅದು ಒಂಚೂರು ಇಡೆಗೆ ಉಂತುದ ಕುಡ್ಲಾಗ್ ಫೋನ್ ಮಲ್ತ ಮಮ್ಮಿ ಪಂಡೆ ಜೋರ್ ಬರ್ಸಾಂದ್ ಸದ್ಯಗ್ ಮೂಲ್ ಬರ್ಸ ಇಜ್ಜಿ ಎಡ್ಡೆ ದೊಮ್ಮುಂಡು ಅಂಚ ಕುಡ್ಲಾಗ್ ಜೋರ್ ಬರ್ಸ. ಸೊ ಫೈನಲಿ ಯಾನ್ ಕುಡ್ಲಾಗ್ ಪಿರ ಉಂಟು ಮಾರ ಯಪ್ಪ ಯಾನ್ ಕುಡ್ಲಾಗ್ ಪೋನಾಗ ಬರ್ಸ ಬ್ಯಾಂಗ್ಳೂರುಡಿನಿ ಕಾಡೆ ಬೇಟ್ ಅನೀಶ್ ಮಸ್ತ್ ಚಳಿ ಇತ್ತು ಪಂಡ ಇತ್ತೆ ಚಳಿ ಸಹಿಸೋನ್ನ ಶಕ್ತಿಯೇ ಪೋತುಂಡು. ಸೊ ಇತ್ತೆ ಯಾನೆನ್ನೆ ಪಿರ ಶೆಕೆ ಪೋಡತ್ತಪ್ಪ ಅಂದು ಫೈನಲಿ ಅಲ್ಪ ಬರ್ಸ ಬರೋದುಂಡು ಎಡ್ಡೆ ಬರ್ಸ ಬರೋದುಂಡತ್ತೆ ಅಂಚ ಖುಷಿ ಆಣೆಂಕ್ ಯಾನ್ ಪೋನಾಗ ಬರ್ಸ ಉಂಡತ್ತ ಜಪ್ಪುನೇ ಇಂಚ ಮುಲಿತ್ತೆ ಪಂಡ ಹೀಲ್ಡ್ ಪಾಡ್ದೆ ಯಾನಕ್ಕೆ ಇನ್ನೇನೋ ಒಂಜಿ ರೋಡ್ ಇಡಿ ಕಾವಾಸಾಕಿ ಪೋಂಡು ಬುಗಾಟಿ ಪೋಂಡು ಉಂತುಲೆ ಬರ್ಪುಂಡು ಬುಗಾಟಿ ಪೋಂಡು ಬೊಕದಾದ ಬುಗಾಟಿಯ ಮಲ್ಪು ಈ ಶಬ್ದಲ್ ಮಲ್ಪತ ಸ್ಟ್ಯಾಂಡ್ ಬೈ ಅವು ಸ್ಟ್ಯಾಂಡ್ ಬೈ ಅವು ಫ್ಲೈ ಬೈ ಸ್ಟ್ಯಾಂಡ್ ಬೈ ಬೊಕದಾದ ಗೊತ್ತುಂಡು ಓ ಶಬ್ದ ಬರ್ನೌಟ್ ಮುಂದುವೆ ಆಗಿದೆ ಹಾಸನಡುಲ್ಲ ಪನಿ ಬರ್ಸ ಬೊಕದಾದ ಪಂಡ ಲಾಸ್ಟ್ ಟೈಮ್ ಆತು ಈ ಸಲ ಬ್ಯಾಂಗ್ಳೂರ್ ಪೋನಾಗ ಬಟಾಟೆದ ಚಿಪ್ಸ್ ದೆತ್ತೊಂದು ಜಾತೆ ಫೈನಲಿ ಈ ಸಲ ಹಾಸನಡು ಬೇಕರಿ ನಾಡ್ದು ಪೊಟ್ಯಾಟೊ ಚಿಪ್ಸ್ ದೆತ್ತೊಂಡ ಬೊಕ್ಕ ಚಾಕ್ಲೇಟ್ ಕೇಕ್ ಹನಿ ಕೇಕ್ ಎಂಕ್ ಊರುಡು ಎಂಚಿನ ಹನಿ ಕೇಕ್ ತಿಂದಲ್ಲ ಹನಿ ಕೇಕ್ ತಿನ್ನ ಲೆಕ್ಕನೆ ಆಪುಜಿ ಮುಲಿತೆ ದೆತ್ತೊಂಡ ಹನಿ ಕೇಕ್ ಚಾಕ್ಲೇಟ್ ಕೇಕ್ ಚಿಪ್ಸ್ ದೆತ್ತೊಂಡೆ ಇಲ್ಲಕ್ಬೋದು ನನ್ನ ಸ್ಲೋಲಿ ಚುಚ್ಚುದೆ ಚಿಪ್ಸ್ ಖಾಲಿ ಮಲ್ಪರೆ ಎಷ್ಟು ಬರ್ಸ ಅಂತ ಚಿಪಾವು ನೀರು ಸಮೇತ ಮಿಕ್ಸರಟ್ಟು ಒಂದೊಂದಿಡಾದ 10:54 ಇತ್ತೆ ಟೈಮು ಇತ್ತೆ ಸದ್ಯಕ್ಕೆ ಸಕಲೇಶ್ಪುರಡುಲ್ಲ ಮೂಲೊಂಜಿ ದಾದೆಕ್ಕ ಜತ್ತೆರಾವೆ ಒಂಜಿ ಅಪ್ಡೇಟ್ ಕೊರ್ಪುನ್ ಗಡಿ ಈ ವಿಡಿಯೋಡು ಪಂಡ ಎಂಕೆ ಗೊತ್ತಾಪುಣೆ ಅನೇತ್ ಗಂಟೆ ಎಂಕುಲು ಆರಾಮಾದ ಸ್ಲೋಲಿ ಬರೋದಿಲ್ಲ ಬರ್ಸ ಉಂಡು ತುಲೆ ಪನಿ ಬರ್ಸ ಅಲ್ಪ ಜೋರ್ ಬರ್ಸ ತಿಕ್ಕುಂಡು ಹಾಸನಡ್ದು ಬೊಕ್ಕ ಕ್ರಾಸ್ ಆಯ್ನೆ ಫುಲ್ ಜೋರ್ ಬರ್ಸ ಮೂಲೆ ಬರ್ಸ ಬರೋದುಂಡು ನಾನು ಮುಲ್ಪಡ್ದು ಕುಡ್ಲಾಡ್ದು ಬ್ಯಾಂಗ್ಳೂರಿಗೆ ಪೋನಾಗ ಸಕಲೇಶ್ಪುರದ ಘಾಟಿ ಮಾತ ದಾಟದಾಯ್ ಬೊಕ್ಕ ಆರಾಮಾದ ಪಣ ಫುಲ್ ಫಾಸ್ಟ್ ಆದ ಪೋಲಿ ಅವೇ ಬ್ಯಾಂಗ್ಳೂರ್ದು ಪಿರ ಕುಡ್ಲಾಗ್ ಬಂದಾಗ ಗೊತ್ತು ಪುನಿಕಲೆಗ್ ಬಟ್ ಸ್ಟಿಲ್ ಟೆಲಿಂಗ್ ಪಿರ ಪೋನಾಗ ಇಡೇ ಮುಟ ಫುಲ್ ಫಾಸ್ಟ್ ಆದ್ ಬರೋದಪ್ಪ ನಾನು ಸ್ಲೋಲಿ ಪೋಪುಂಡು ಗಾಡಿ ನನ್ನ ಕಿಲೋಮೀಟರ್ಸ್ ಏತ್ ಪೋರ್ತ ಆಯ್ ಬೊಕ್ಕ ತುಂಡಲ್ಲ ಜಸ್ಟ್ 5 ಕ್ರಾಸ್ ಆದಪ್ಪ 5 ಕಿಲೋಮೀಟರ್ಸ್ 2 ಕಿಲೋಮೀಟರ್ಸ್ ಆತೆ ಆದಪ್ಪುಂಡು ಅಂಚ ಮಕ್ಕಳು ಜತ್ತೇರು ಲಾಸ್ಟ್ ಆಪ್ಷನ್ ಬಿಡಕ್ಕೆ ಏನಿದಾದ ಫುಲ್ ಬ್ಲಾಕ್ get it cleared, but don't let anyone overtake. Okay. Only single line. Okay. ನೀವು ಹೋಗಿ ಸ್ಟ್ರಕ್ ಆಯಂಡ ಹೋಗ್ಬೋದಾ ಪೋಲಿಗೆನಾ ಸಿಂಗಲ್ ಲೈನ್ ಸಕಲೇಶ್ಪುರದಲ್ಲಿ ಗಾಡಿ ಹೋಗ್ತಾ ಇಲ್ಲ ಲಾರಿಗಳು ಬರ್ತಾ ಇರೋದು ಕಂಡು ಬಂದಿರುತ್ತದೆ ಇರಿಗೆ ಒಂಚಿ ನಂಬಿಕೆ ಉಂಡತ್ತ ಪೋವು ಕ್ಲಿಯರ್ ಆವು ಇಂದು ಘಾಟಿ ಗಾಡಿ ಆಫ್ ಮಂತ್ ಬಿಡ್ಲೆ ಅಲ್ಪ ಲಾರಿ ಮೂವ್ ಅನಾಗ ಪನ್ಪೆ ತೂದು ಅಲ್ಲೇ ಅಲ್ಪ ಒಂಜಿ ಕಾರ್ ಬರ್ತುಂಡು ಮೂಲೆ ಏತ್ ಬರ್ತು ಕಾಪೋಡ ಪೋ ಒಂಜಿ ಬುಡೊಂದುಲ್ಲೇರಾ ಸಕಲೇಶ್ಪುರ ಫುಲ್ ಬ್ಲಾಕ್ ಆವೆ ಏತ್ ಬರ್ತು ಕಾಪೋಡ ಗೊತ್ತಿಜ್ಜಿ ನಮಕ್ ಪಂಡಿರಲ್ಪ ಸುಮಾರು ಜನ ಪೋಂದಿಜ್ಜಿ ಗಾಡಿ ಪೋಂದಿಜ್ಜಿ ಅಂದ ಆಂಡಲ ಇಂಕುಲು ಅಲ್ಲ ಇತ್ತೆಲ್ಲ ಪಂಡಿರು ಫುಲ್ ಇದೆ ಗಾಡಿ ಹೋಗ್ತಾ ಇಲ್ಲ ಅಂದ ಅಂಡ ಧೈರ್ಯಡ್ ಲಾರಿ ಬಸ್ ಮಾತ ಪೋಪುನ ತೂದು ಬುಡುವೇರು ಅಂದೆನ್ಯ ಮುಳಿತೆ ನನಪಿರ ಪೋರೆ ಆಪುಂಡ ಇಂಕಲ್ನೇ ಲಾಸ್ಟ್ ಗಾಡಿ ಆ್ಯಕ್ಚುಲಿ ಮನಸ್ ಮಲ್ತುಂಡ ಪೋಲಿ ಬಟ್ ಮೇರೆಗ್ ದಾದನ ಹೋಪ್ಸ್ ಕ್ಲಿಯರ್ ಆವೋ ಒಂದು ಏಪಲ ಈತು ವರ್ಷಡ್ ಲೈಫ್ಡು ಅರೆಗೆ ತಿಕ್ಕುದುನ್ಗೆ ಇಂಚಿನ ಬ್ಲಾಕ್ ಎಂಕಂತೂ ತಿಕ್ಕುದುಜಿ ಏಪಲ ಇಂಚ ಬ್ಲಾಕ್ ತಿಕ್ಕುದುಜಿ ಲೈಫ್ ಫಸ್ಟ್ ಟೈಮ್ ಇಂಚ ಒಂಜಿ ಸಕಲೇಶ್ಪುರಡ್ ಮಾತ ಬ್ಲಾಕ್ ಆಪುಂಡು ಪನ್ಪುನ ಕೇಂದೆ ಅನು ಫಸ್ಟ್ ಟೈಮ್ ಎಂಕ್ ತಿಕ್ಕುಂಡು ಇಂಚ ಬ್ಲಾಕ್ ಬಲ್ತುನ್ ಬರೋದುಲ್ಲೇರ್ದ ಅದ ಕೇಂಗ ಬ್ಲಾಕ್ ಇನ್ನು ಬಿಟ್ಟಿಲ್ಲ ಸಮಯ 11:54 ಇನ್ನು ಬ್ಲಾಕಲ್ಲೇ ಇದ್ದೀವಿ
ಗಾಡಿ ಪುನಃ ಪೂರ ಜೈದೇರ್. ಗುಡ್ ನೈಟ್. ಆಂಡಮ್ಮ ಒಂಜಿ ಚೂರು ಪಂದೊಂದಿಜ್ಜಿ ಗೊತ್ತುಂಡೆ ಗಾಡಿಲು ಅಂಚನೆ ಉಂತುದ ಪಾಪ ಬಸ್ ಇಟ್ಟು ಪೂರ ಬೈದಿನಕುಲು ಪೂರ ಜತ್ತದು ಟಾಯ್ಲೆಟ್ಗೆ ಪೋಂದುಲ್ಲೇರು ಬಲ್ಲೆ ಪೂರ ನಾಡೊಂದು ಇಂಚ ಬ್ಲಾಕ್ ಆಡ್ಬೇಕು ಬೇತೆ ಸಾದಿನೇ ಇಚ್ಚಿದ್ದಲ್ಲ ಅಂಚನೆ ಮಲ್ಪೋಡು ತುಲೆತೆ ಮೂಲು ಇಂಚನೆ ತೂಲೆ ಪೊಂಜೋಲ್ ಪೂರ ಪೋಪೇರ ಬಲ್ಲೆಗೆ ಪೋದು ಬತ್ತೇರು. ದಿಸ್ ಇಸ್ ದ ಸಿಚುಯೇಷನ್. ಘಾಟಿ ಪೂರ ಬ್ಲಾಕ್ ಆಂಡ ಅಂಚನೆ ಇಂಚಿನ ಕತೆ ನಾ ಒಂಜಿ ಚೂರು ಗಾಡಿ ಪಂದೊಂದಿಜ್ಜಿ ಟ್ರಕ್ಸ್ ಎದುರುಂಡತ್ತೆ ಅಂದ್. ಅರ್ಧ ಐರ್ದು ಗ್ಯಾಪ್ ಕಮ್ಮಿ ಆಗ್ತೀನಿ ಕಾರ್ಲಿ ಇತ್ತೆ ದಾದ ಮಲ್ಪುನ್ ಬಾಲೆ ಗಾಡಿ ಪಿರಲ ದೆಪ್ಪರ ಎತ್ತು ಎದುರ್ಲ ಪೋರ ಎತ್ತು ನೂ ಒಂಜಿ 5 ರೀಲ್ಸ್ ಮನ್ಪುಗನ ರೀಲ್ಸ್ ಯಾನಿಜ್ಜಿ ಅಲ್ಲ ಬರ್ಸ ಬರೋದುಂಡ ಪನಿ ಪನಿ ಯಾನ್ಲ ಜಪ್ಪೆ ಅಲೆ ಮುಲ್ ಪೂರ ಪೋಪೇರ್ತುಲೆ ಕಂಡ ಅಕ್ಕಲೆಗ್ ಬಸ್ ಹಿಡಿ ಯಾಕಾಡ್ ದಿಂಚಿ ಬ್ಲಾಕ್ ಹೊಡಲ್ಲೇರ ಅಂದ್ ಚಳಿ ಚಳಿ ಪೂರ ಬಲ್ಲೆನೆ ಗತಿ ಇವತ್ತು ಎಂಕಲ ಬೋರ ಅವನು ಬೊಕದಾದ ಮಲ್ಪುನು ಉಲಾಗ್ ಮತ್ತುನ್ ಪೋಪುನು ಒಂಜಿ ತರ ಒಂದು ಮೆಮೊರಿ ಆದುಪ್ಪುಂಡು ಎಂಕುಲೊಂಜಿ ಕಾಣೆ ಐನ್ ಕಾಲೆಗ್ ಬಿಡ್ತಾ ಮಾರಾಯ. ಫಸ್ಟ್ ಆಫ್ ಆಲ್ ಸ್ಲೋ ಬತ್ತೀನಿ ಅನ್ನಂದು ಮುಲ್ಲೊಂಜಿ ಎಲ್ಲಿಯ ಗುಡಿಸಿಲ್ದ ಲೆಕ್ಕ ಉಂಡು ಪಾಪ ಜೋಕುಲ್ ಪೂರ ತೂವೊಂದುಲೇರು ಯಾನೇ ತೂಪೇರು ಮೊದಲು ಮತ್ತೊಂದು ಮೊಬೈಲ್ ಪತ್ತೊಂದು ಒಂದು ಅಕ್ಕಲೆಗೆ ಒಂಜಿ ಟೈಮ್ ಪಾಸ್ ಅಕುಲ್ ಪೂರ ಒಂದು ಹಟ್ಟದ ಲೆಕ್ಕದ ಅದನ್ನ ರಬ್ಬರ್ ಶೀಟ್ ಅದ ಅದನ್ನ ಪ್ಲಾಸ್ಟಿಕ್ದ ಶೀಟ್ ಪಾಡ್ದೇರು ಅವೇ ಇಲ್ಲ ಅಕ್ಕಲ್ನ ಪಾಪ ಅಕುಲು ಪಿದಾಯ್ ಬತ್ತದು ಪೂರ ಗಾಡಿಲೆಂತೂ ಪೇರು ಜೋಕುಲಿ ಅಂತ ಚಪಾವೇನೆ ಕಲೆಗಿತ್ತೆ ಅಂಚ ಮಾತ ಕತೆ ಒಂಜಿ ಚೂರು ಪಂದೊಂದಿಜ್ಜಿ ಗಾಡಿಲು ಉಂತಿ ನವ್ಲೆ ಉಂಡು ದಾದಾಂಡು ಸಕಲೇಶ್ಪುರ ಸಿಟಿ ಕ್ರಾಸ್ ಆದು ಒಂಚೂರು ದೂರ ಬತ್ತಿನ ಮಾತ್ರ ಆತು ಪಕ್ಕ ನಮಕ್ ಬ್ಲಾಕ್ ತಿಕ್ಕಂಡು ಈ ಬ್ಲಾಕ್ ಕ್ಲಿಯರ್ ಆಂಡ ಬ್ಲಾಕ್ ದಾಯ ಆದಿತ್ತಂಡು ಅಥವಾ ನಮ್ಮ ಈ ಸಾದಿನೇ ಬೊರ್ಚಿ ಬೇತೆ ಸಾದಿಡ್ ಬರ್ಕ ಅಂದೇನದು ಬೇತೆ ಸಾದಿಡ್ ಬತ್ತದು ಕುಡ್ಲ ಮುಟ್ಟಿಯನ ದಾದಕತೆ ಗೊತ್ತಾವಡು ಪಂಡ ನಿಕುಲ್ ನೆಕ್ಸ್ಟ್ ವಿಡಿಯೋಗೋಸ್ಕರ ಕಾತೊಂದು ಪೊಡು ಆ ವಿಡಿಯೋಡು ನಿಕಲೆ ಕ್ಲೀನ್ ಆಗಿ ಗೊತ್ತಾಪುಂಡು ಇನ್ನಿತ ವಿಡಿಯೋ ಈತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರತಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪುಸತಾಯ್ನ ವಿಡಿಯೋಡು ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಶೇರ್ ಕಮೆಂಟ್ ಅಂಡ್ ಸಬ್ಸ್ಕ್ರೈಬ್ ಈ ಪಲ ಪನ್ಪುನ ಲೆಕ್ಕನ ಶೇರ್ ಮಲ್ಪರೆ ಮರಪುಚಿ ಬಾಯ್.